ಎಕ್ಕ ಭಜನೆ ಪನ್ಪರೆ ತಾವುಂಡು. ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇತ್ತಾನು ಬೇಲೆಗ್ ಬಿದ್ದಾರ್ದೆ ಬೇಲೆಗ್ ಪೋದಿನಿ ಇನ್ನಿಲ್ಲ ಏರ್ಲಿಜ್ಜೇರಿ ಟೋರ್ ಪಾರ್ದೆ ಆನೆ ಪೋಪುನಿ ಅಂಚ ಚಾಮತ ಪರ್ದಾಂಡು ದೋಸೆ ಪನೊಡೊಂದುಂಡ ಡೈಲಿ ಯೂನಿಫಾರ್ಮ್ ಅಮ್ಮನ ದೋಸೆ ಬೊಕ್ಕ ಎಗ್ ಮಸಾಲೆ ಮಂತಿದ್ದೇರಿ ಟಿಫಿನಿಗೆ ಲವ್ವೆ ಪತ್ತೊಂಡೆ ನನ್ನ ಪೋಪುನಿ ನನ್ನ ಬೈಯಕ್ಕೆ ತಿಕ್ವೇನ ನಾ ಪೋವಡು ಲೇಟ್ ಆಂಡಿನಿಲ್ಲ ಇತ್ತೆ ಚಳಿಗೆಲ್ಲ ಅಕ್ಕೇರ್ ನಾಪುಜಿತ್ತ ಕಾಂಡೆ ಚಳಿ ಜೋರು ಚಳಿ ಏನೋ ವಾಯ್ಸ್ಲ ಚೂರು ಚೇಂಜ್ ಆತಂದು ಜ್ವರ ಬತ್ತಿಲಕ್ಕ ಮತ್ತು ಆಪುನಿ ಅಂಚಾತ ಎಂಕ್ ಮಾತ್ರ ಆಪುನಿ ನಿನ್ನೆ ಅಮ್ಮಗೆ ಲಂಚನೆ ಮೆಗ್ದಿಗೆ ಲಂಚನಿಗೆ ಅವು ಚಳಿ ಕಾದಿಪ್ಪು ನಿಕ್ಲಿಗೆ ಮೂಲು ಸಾಂಗ್ ಏನೋದಿಪ್ಪು ಅಯ್ಯಪ್ಪ ಸ್ವಾಮಿನ ಅವು ಭಜನಾ ಮಂದಿರ ದೀತೀನಿ ಮುಲ್ಪ ಎಕ್ಕ ಭಜನೆ ಪನ್ಪರೆ ತಾವುಂಡು ಅಂಚದು ಸಾಂಗ್ ದಿತ್ತೇರು ಮುಲ್ದುಲೆ ಬಿಲ್ಲುಲ ಚಿಂಟುಲ ಎಂಚ ಜೈದನು ಬೆಸ್ಟ್ ಫ್ರೆಂಡ್ಸ್ಲ ಕೊಂಡ್ಲತ ಇತ್ತೆ ಒರೊರದು ಓಡಿ ಎಂಚ ಲಡೈ ಮನ್ಪುವ ಒಂಜೈಕೊಂಜಿ ಹಾಕೊಂದು ಪರ್ಕೊಂದು ಪುರ ಒಂದು ತುಲೆ ಎಂಕಲೆಲ್ಲ ದಾರೆ ಪುಳಿ ಆಪನ್ ಪಂದಿತ್ತ ಮರಟ್ ತುಲೆ ದಾರೆ ಪುಳಿ ಎತ್ಲ ಉಂಡು ಅವಳು ತುಲೆ ಅವು ಫಸ್ಟ್ಗೆ ಗ್ರೀನ್ ಕಲರ್ ಇಪ್ಪುಂಡು ಕಾಯಿಪುನ ಬೊಕ ಚೂರು ಎಲ್ಲೋ ಆಪುಂಡು ಬೊಕ ಮಸ್ತ್ ಪರಂದನಗಿಂಚ ಆರೆಂಜ್ ಕಲರ್ ಆಪುಂಡು ತುಲೆ ಮಿತ್ತು ಮಸ್ತ್ ಉಂಡು ತಿರ್ತು ಕೈಗೆ ಎಕ್ಕುಜಿ ಮಾತ್ರ ಒಂದು ಚೂರು ಎಕ್ಕುಂಡು ಕೈಗೆ ಕಡ್ಡವು ಚೂರು ಕಾಯಿ ಬರೊಂದುಂಡು ಆತ್ರೆ ಮಸ್ತ್ ಉಂಡು ಮಿತ್ತು ಪೂರ ಮಸ್ತ್ ಉಂಡು ಮಾರತ ಮಿತ್ತು ತುಲೆ ಆರೆಂಜ್ ಆತನು ಅವು ಮಸ್ತ್ ಪರಂದುಂಡು ಅಂಚಾದು ಒಂದು ಎನ್ನ ವಿಡಿಯೋ ತೂದು ಎನ್ನ ಸಬ್ಸ್ಕ್ರೈಬರ್ ಒಂಜಿ ಆಂಟಿ ಬತ್ತದು ಕೊನೊಯೇರು ಎಂಕಲ ಊರು ದಾರೆ ಪುಳ್ಳಿ ಕೊನೊಂದು ಪೇರ್ಗೇನಿ ಅಮ್ಮ ಪಂಡೇರು ಅಮ್ಮಡ ಕೇಂದಿತ್ತೇರಿಗೆ ಅಂಚ ಕೊನೊಂದು ಪೇರು ಅವು ಮರ್ದಗ್ ಮಾತ ಆಪುಂಡು ಈ ತೆಮ್ಮ ಶೀತ ಕಫಕ್ ಮಾತ ಬಾರಿ ಎಡ್ಡೆ ಮನ್ಪೇರು ಅವು ಎಡ್ಡೆ ಮುಂಚಿ ಬೊಕ ಜೇನುತುಪ್ಪದೊಟ್ಟಿಗೆ ಲೇವಲಕ ಮನ್ಪೇರಿಗೇನು ಅವು ಎಂಕು ನಮ್ಮ ಗೊತ್ತುಜಿ ಮನ್ಪೇರೆ ಏನ ಆಂಟಿ ಮಂತೊಂದು ಇತ್ತೇರು ಆರ್ಡ ಕೇಂದು ಮನ್ಪೋಡು ಎಂಕಲ ಕಫಕ್ ತುಲೆ ಒಂದು ಮರ ಇಂಚ ಉಂಡು ಎಂಗ್ಲ ಕುಂಟರ್ದುನ ಕಲ್ಲದಲ್ಪ ಒಂದು ದುಂಬು ನಡ್ತಿನ ಇತ್ತೆ ಏತ್ ಮಲ್ಲ ಮರ ಆತನ್ ಒಂದು ದಾರೆ ಪುಳಿ ಆಪುನ ಸೀಸನ್ ವರ್ಷಲ ಆಪುಂಡು ಗಿಳಿ ಬರ್ಪುಂಡು ಜಾಸ್ತಿ ಗಿಳಿ ಬರ್ತದ ಕಾಯಿನೆ ಮತ್ತು ಕೊಯ್ದು ಪಂಡು ಮಸ್ತ್ ಒಂದು ತುಲೆ ಒಂದು ಜುಂಬುಳಿ ಕೆಲವದಕ್ಲೆ ಬಿಂಬುಳಿಂದ್ಲ ಪನ್ಪೇರು ಎಂಕಲ್ ಜುಂಬುಳಿನ ಪನ್ಪುನಿ ಏರೆಗ್ ಮತ್ತೆ ಇಷ್ಟ ಪನ್ಲೆ ಎಂಕ್ ಇಷ್ಟೇಜಿ ಅಂದೆಲ್ಲ ತಿನ್ಪುಜಿ ಏತ್ಲ ಆಪುಂಡು ಆಂಡ ಯಾನ್ ತಿನ್ಪುಜಿ ಎಂಕ್ ಇಷ್ಟೇಜು ಆತು ನೆತ್ತ ಉಪ್ಪಡ್ ಮಾತ ಪಾಡ್ಬೇರತ. A few moments later. ಒಂದು ಯಾನು ಮಶ್ರೂಮ್ ಗ್ರೇವಿ ನಿಕ್ಲೆಗ್ ರೆಸಿಪಿ ಪನ್ಪೆ ಪಂದಿತ್ತೆ ಅಂಚ ಕೋಡೆ ಮಂತಿತ್ತೆ ಎಂಕ್ ವಿಡಿಯೋ ಮನ್ಪುಗನ್ನಾಂಡು ಏತ್ ಸಲ ಮನ್ಪಂದೆ ಕೊಲ್ಲೋನಿ ಅಂಚ ಫಸ್ಟ್ ತುಲೆ ಎಣ್ಣೆ ಪಾರ್ದೆಕ್ ನೀರುಳ್ಳಿಲ ಬೆಳ್ಳುಳ್ಳಿ ಎಲ್ಲ ಪಾರ್ದು ಫ್ರೈ ಮನ್ಪೋಡು ಎಡ್ಡೆಡ್ ಫ್ರೈ ಮನ್ಪೋಡು ಪಂಡ ಮಸ್ತ್ ಅವು ಕಲ್ಲರ್ ಆವೊಂದು ಇಜ್ಜಿ ನೀರುಳ್ಳಿ ಒಂಚೂರು ಫ್ರೈ ಮನ್ಪೋಡು ಇತ್ತೆ ಬೆಳ್ಳುಳ್ಳಿಲ ನೀರುಳ್ಳಿಲ ಮಾತ್ರ ಫ್ರೈ ಮನ್ತೊಂದುಲ್ಲೆ ನೆಕ್ಸ್ಟ್ ನನ್ನ ನೆಕ್ ದಾದ ಮಾತ ಪಾಡ್ರಂಡು ತುಲೆ ಟೊಮೆಟೊ ಪಾಡ್ರಂಡು ನಿಕ್ಲೆಗ್ ಟೊಮೆಟೊ ಏತ್ ಬೋಡು ಆತು ಪಾಡೋಲಿ ನಿಕ್ಲೆನ ಚಾಯ್ಸ್ ಅವು ನಿಕ್ಲೆಗ್ ಏತ್ ಬೋಡು ಆತು ಪಾಡ್ದ ಇಲ್ಲ ಫ್ರೈ ಮನ್ಪೋಡು ಅವು ಚೂರು ಸ್ಮ್ಯಾಶ್ ಆವಡು ಟೊಮೆಟೊ ಆತನೇ ಟೈನ್ ಫ್ರೈ ಮನ್ ತೊಗೊಂಡು ಇಪ್ಪೋಡು ನೆಕ್ಸ್ಟ್ ದಾದ ಪಾಡ್ರಂಡು ಒಂದು ನೆಕ್ಸ್ಟ್ ತುಲೆ ಒಂದು ಮಾತ್ರ ಎಡ್ಡೆ ಹಾಕೊಂಡು ರೆಸಿಪಿ ನಿಖಲ್ ವರ ಟ್ರೈ ಮಂತು ತೂವಡಿ ಒಂದು ಬ್ಯಾಚುಲರ್ಸ್ನಾಕ್ಲೆಗ್ಲ ಮನ್ಪೋಲಿ ಬ್ಯಾಚುಲರ್ಸ್ನಾಕ್ಲೆಗ್ ಒಂದು ಈಸಿ ಉಂಡು ಮನ್ಪೇರೆ ತೂವಲಿ ನಿಖಲೆ ರೆಸಿಪಿ ಎಂಚಾಂದ್ ಒಂದು ಯಾನೆ ಎನ್ನನೆ ಸ್ವಂತ ರೆಸಿಪಿ ಒಂದು ಒಯ್ಟ್ಲ ತೂದು ಮಂತದ್ನಿ ಅತ್ತು ನೆಕ್ಸ್ಟ್ ತುಲೆ ಯಾನ ಒಂಜಿ ಒಂದು ಮುಂಚಿ ಪಾಡ್ಯ ಒಂದು ಉದ್ದ ಮುಂಚಿ ಉಂಡತ ಅವು ಪಾಡ್ಯೆ ನಿಕ್ಲೆಗ್ ಏತ್ ಬೋಡ ಆತು ಪಾಡೋಲಿ ಖಾರಾಗ ಒಂದು ಮಸ್ತ್ ಖಾರ ಉಂಡು ಮುಂಚೆ ಅಂಚಾದ ಯಾನು ಒಂಜಿ 2-3 ಪಾಡ್ದೆ ಬೊಕೊಂಜಿ ಎಕ್ಸ್ಟ್ರಾ ಪಾಡ್ಯೆ ಎಂಗ್ ಚೂರು ಖಾರನ ಇಪ್ಪಾಡಂದು ಅಂಚ ಇಲ್ಲ ಫ್ರೈ ಮಾಡ್ಬೋದು ಪಾಡ್ದು ಎಣ್ಣೆ ಚೂರು ಜಾಸ್ತಿ ಪಾಡೋಡು ನಿಕ್ಲು ಚೂರು ಪಾಡ್ರೆ ಪೋಚಿ ಜಾಸ್ತಿ ಪಾಡೋಡು ಅಪ್ಪ ಎಡ್ಡೆ ಟೇಸ್ಟ್ ಎಡ್ಡೆ ಬರ್ಬೋದು. ನೆಕ್ಸ್ಟ್ ತಾರಾಯಿ ನಿಕ್ಲೆಗ್ ಗ್ರೇವಿ ಏತ್ ಬೋಡು ಐತ ಮಿತ್ತ ಡಿಪೆಂಡ್ ಆಪುಂಡು ನಿಕ್ಲೆ ಮಸ್ತ್ ಗ್ರೇವಿ ಮಸ್ತ್ ಜನ ಉಲ್ಲರಿಂದ ಅಂಟ ನಿಕ್ಲು ಮಸ್ತ್ ತಾರಾಯಿ ಪಾಡ್ಲೆ ಅಪ್ಪಗ ನಿಕ್ಲೆಗ್ ಒಂದು ನೀನು ಗ್ರೈಂಡ್ ಮನ್ಪನಾಗ ಮಸ್ತ್ ಗ್ರೇವಿ ತಿಕ್ಕೊಂಡು ನಿಕ್ಲೆಗ್ ಮಸ್ತ್ ಜನಕ್ಕೆ ಮನ್ಪೇರ ಆಪುಂಡು ಅಂಚಾದು ಯಾನು ಒಂಜಿ ಅರ್ಧ ತಾರ ಇದಾತು ಪಾರ್ದೆ ಅರ್ಧ ತಾರ ಇದಾತು ಪಾರ್ದಿಪ್ಪೆ
ಎಂಕ್ಲೆಗ್ ಪಂಡ ರಾತ್ರಿ ಒಂದು ಏನು ಬೇಲೆರ್ದು ಬತ್ತದ ಮಂತೀನಿ ಅಂಚಾದ ರಾತ್ರಿಗೆ ತಕ್ಕ ಮಂತೀನಿ ನಾನು ಅಂಚ ಚೂರು ತಾರಾಯಿ ಪಾಡಿ ನಾನು ಅರ್ಧಲ ಪಾರ್ದೀಜಿ ಅಂಚ ತಾರಾಯಿಲ್ಲ ಪಾರ್ದು ಫ್ರೈ ಮಂತೊಂದು ಇಪ್ಪೊಡು ನೇನು ಲೋ ಫ್ಲೇಮ್ ಇಡ್ದಿಲೆ ಗ್ಯಾಸ್ ಮಸ್ತ್ ಹೈ ಫ್ಲೇಮ್ ಹಿಡ್ದು ಹೋಚಿ ಬೊಕ ಮೀಡಿಯಮ್ ಫ್ಲೇಮ್ ಇಡ್ಲದಿ ಹೋಚಿ ಲೋ ಫ್ಲೇಮ್ ಹಿಡ್ದಿಲೆ ಹೈ ಫ್ಲೇಮ್ ಹಿಡ್ದಿಂಡ ನೀರುಳ್ಳಿ ಮತ್ತು ಬೇಗ ಕಲಂದು ಕರ್ಚಿದ್ ಪೋಪುಂಡು ಎಡ್ಡೆ ಫ್ರೈ ಆಪುಂಡು ಬೇಗ ನೆಕ್ಸ್ಟ್ ಏನು ಗ್ರೈಂಡ್ ಮನ್ಪೊಡು ಗ್ರೈಂಡ್ ಮಂತದ್ದುಲೆ ಅಂಚ ಒಂಜಿ ನಮಕ್ ಗ್ರೇವಿ ತಿಕ್ಕೊಡು ನೆಕ್ಸ್ಟ್ ಅವೇ ಪಾತ್ರೆಗೆ ಚೂರು ಎಣ್ಣೆ ಪಾಡ್ಲೆನಿತ್ತೆ ಚೂರು ಎಣ್ಣೆ ಪಾಡ್ದೆ ನಿಕ್ಲೆಗೆ ಏತು ನೀರುಳ್ಳಿ ಬೋಡು ಆತು ಪಾರ್ದು ಬೊಕ್ಕ ಬೇವು ಸೊಪ್ಪು ಪಾಡೋಡು ಬೇವು ಸೊಪ್ಪು ಇಲ್ಲ ಡಿಜ್ಜಾಂಡು ಒಂದು ಮೂಜಿ ನಾಲಿರ ಇತ್ತು ನಾ ಇನ್ನೇ ಪಾರ್ದೆ ಏನು ಇಲ್ಲ ಫ್ರೈ ಮಾಡ್ಬೋದು ಫ್ರೈ ಮಾಡ್ತದಾಯ್ಕ ನೆಕ್ಸ್ಟ್ ಅವು ಚೂರು ನೀರುಳ್ಳಿ ಕಲರ್ ಬರೋಡಿತ್ತೆ ಎಕಡೆ ಬರೋಡೊಂದಿಜ್ಜಿ ಕಲರ್ ಅವು ಚೂರು ನಮಕ್ ಫ್ರೈ ಮನ್ಪೆರ ಮಾತ್ರ ಇತ್ತೆ ಚೂರು ಕಲರ್ ಬರೋಡು ಹಾಕೊಂಡು ನೆಕ್ಸ್ಟ್ ಕಾಯಿ ಮುಂಚಿ ನಮ್ಮ ಎಕಡೆ ಐಕ್ ಮುಂಚಿ ಪಾಡ್ದ ಗ್ರೈಂಡ್ ಮನ್ಪುನಾಗ ಅಂಚ ನಿಕ್ಲ ಖಾರ ಮತ್ತು ನಿಕ್ಲಿಗೆ ಏತು ಬೋಡು ತೂದು ಪಾಡೋಲಿ ಅಂಚೂರು ಖಾರನೇ ಮನ್ಪುಗ ಅಂದು ಒಂದು ಕಾಯಿ ಮುಂಚಿ ಚೂರು ಪಾಡ್ದೆ ಒಂದು 4-5 ಕಾಯಿ ಮುಂಚಿ ಪಾಡ್ದೇನೆ ಏನು ಫ್ರೈ ಮನ್ಪೋಡು ನೆಕ್ಸ್ಟ್ ನೆಕ್ ಮಶ್ರೂಮ್ ತುಲೆ ಕ್ಲೀನ್ ಮಂತದು ಏನು ಕಟ್ ಮಂದೀತೆ ಶೋಕ್ ಮಂತ್ ಕ್ಲೀನ್ ಮನ್ಪೊಡಾಪುಂಡು ಮಶ್ರೂಮ್ ನಿಂಚ ಕಟ್ ಮಂದೀತೆ ಈ ಶೇಪ್ಗೆ ನೆಕ್ಸ್ಟ್ ನಮ್ಮ ಮಶ್ರೂಮ್ನು ಪಾಡ್ರೆ ಈಗ ಮಶ್ರೂಮ್ನು ಪಾರ್ದು ಎಡ್ಡೆಡ್ ಫ್ರೈ ಮನ್ಪೆರಂಡು ನೆಕ್ ಚೂರು ಎಣ್ಣೆ ಕಮ್ಮಿ ಆಂಡು ಎಣ್ಣೆ ಖಾಲಿ ಆದಿತ್ತು ಗೈಸ್ ಇಲ್ಲಡು ರಾತ್ರಿ ಅಂಗಡಿ ಮತ್ತು ಬಂದ್ ಆದಿಪ್ಪುಂಡು ಅಂಚದು ಇತ್ತಿನ ಎಣ್ಣೆಡೆ ಸುಧಾರ್ತೀನಿ ರಾತ್ರಿಗೆ ತಕ್ಕತ್ತ ಬಂದು ಚಂದಿನ ಎಡ್ಡೆಡ್ ಫ್ರೈ ಮನ್ಪೊಡು ಮಶ್ರೂಮ್ ಬೇಗ ಫ್ರೈ ಆಪುಂಡು ಐಕ್ ಮಸ್ತ್ ಟೈಮ್ ಬೋಡೊಂದು ಇಜ್ಜಿ ಬೊಕ ಮಶ್ರೂಮ್ ನೆಕ್ದಾಲ ನೀರು ಪಾಡ್ರೆ ಪೋಚಿ ಮಶ್ರೂಮ್ ಚೂರು ಫ್ರೈ ಆದನಾಗ ಆಯ್ತ ನೀರು ಪೂರ ಬುಡ್ಪುಂಡು ಅಂಚಾದ ನೀರು ಎಕ್ಸ್ಟ್ರಾ ಪಾಡ್ರೆ ಪೋಚಿ ಅವು ಮಸಾಲೆ ಮತ್ತು ಪಾಡ್ರಂಡನ ಅಪಗ ಜಾಸ್ತಿ ನೀರು ಬುಡ್ಪುಂಡು ಮಶ್ರೂಮ್ ಐತೆ ಉಪ್ಪು ಪಾರ್ದು ಏತ್ ಬೋಡಾತು ಉಪ್ಪು ಪಾರ್ದು ಫ್ರೈ ಮಂತೊಂದುಲ್ಲೆ ನೆಕ್ಸ್ಟ್ ತುಲೆ ಮಂಜಲ್ದ ಪೊಡಿ ಪಾಡ್ದು ಫ್ರೈ ಮನ್ಪೊಡು ಮಂಜಲ್ದ ಪೊಡಿ ಪಾಡ್ದು ಮಸಾಲ ಓವೇ ನಮ್ಮ ಪೌಡ್ರ್ ಪಾಡ್ನಾಗ ಐನ್ ಫ್ರೈ ಮಂತೊಂದೇ ಪೊಡು ಹಾಪುಂಡು ಈಜಿನ ಅವು ತಳಪತ್ತೊಂದು ಪನ್ಪೆರ ಅಂಚ ಹಾಪುಂಡು ಅಂಚದು ಫ್ರೈ ಮಂತೊಂದೇ ಇಪ್ಪುಲೆ ಬೊಕ ಯಾನು ಜೀರಿಗೆನ ಪೊಡಿ ಮಂದಿದ್ದಿತ್ತೆ ಜೀರಿಗೆದ ಪೊಡಿ ಇತ್ತು ಎಡ್ಡೆ ಜೀರಾ ಪೌಡ್ರ್ ಇಲ್ಲಲ್ಲಿ ಖಾಲಿ ಆದಿತ್ತು ಅಂಚದು ಜೀರಿಗೆನೆ ಪೊಡಿ ಮಂದಿದ್ದಿತ್ತೆ ಐನೆ ಪಾಡೊಂದುಲ್ಲೆ ಒಂದು ಎಡ್ಡೆ ಫ್ಲೇವರ್ ಕೊರ್ಪುಂಡು ಬೊಕ ಒಂದು ಎಗ್ ಮಸಾಲ ನಿಕ್ಲೆಗ್ ಆಪ್ಷನಲ್ ನಿಕ್ಲೆಗ್ ಬೋಡಿತ್ತನ ಪಾಡೋಲಿ ಓವೇ ಮಸಾಲ ಪಾಡೋಲಿ ಗರಂ ಮಸಾಲ ಬೊಕ ಚಾಟ್ ಮಸಾಲ ಬಿರಿಯಾನಿ ಪೌಡ್ರ್ ಓಲ ಪಾಡೋಲಿ ಗರಂ ಮಸಾಲ ಪನಾನೆನ ಪಾಡು ನಮ್ಮ ಫಸ್ಟಿಗೆ ನೀರುಳ್ಳಿ ತಾರಾಯಿ ಮುಂಚಿ ಮತ್ತು ಪಾಡ್ದು ಟೊಮೆಟೊ ಪೂರ ಪಾಡ್ದು ಫ್ರೈ ಮಂತದೇನು ಗ್ರೈಂಡ್ ಮನ್ಪೋತ ಗ್ರೈಂಡ್ ಮನ್ಪುನಾಗ ಮಿಕ್ಸಿ ಜಾರ್ಗೆ ಚೂರು ನಮ್ಮ ಗರಂ ಮಸಾಲ ಎಲ್ಲ ಪಾಡೋಡಿ ಎತ್ ಬೋಡಾತ್ ಅಪ್ಪಗನೆ ಅವು ಕಲರ್ ಬರ್ಪುನಿ ಗ್ರೇವಿ ಒಂಜಿ ಪಾಡ್ನೆರೆ ಮರತ್ ನೆಂಕ್ ಇತ್ತಲೆ ಅನ್ನ ಚೂರು ಗರಂ ಮಸಾಲ ಪಾಡೋದಿಲ್ಲ ನೆಕ್ ಗರಂ ಮಸಾಲ ಏತ್ ಪಾಡ್ಯ ನಮ್ಮ ಪೌಡ್ರ್ ಆತ ಟೇಸ್ಟ್ ಬರ್ಪುಂಡು ಅಂಚಾದು ಒರ ಟ್ರೈ ಮನ್ಪೊಡು ಮಾತ್ರ ಈ ರೆಸಿಪಿ ನಿಕಲ್ ಮಾತೆರ್ಲ ನಿಕ್ಲೆ ಬೋಡದೇನು ಪಾಡೊಂದುಲ್ಲೆ ಒರ ಟ್ರೈ ಮನ್ಪುಲೆ ಪೂರೆಲ್ಲ ಮಸ್ತ್ ಟೇಸ್ಟ್ ಅದು ಬರ್ಪುಂಡು ತೂವೊಲಿ ಬೋಡ ನಿಕ್ಲೆ ಒಂದು ಎನ್ನ ಸ್ವಂತ ರೆಸಿಪಿ ಐನೇರ್ದಾದ್ರೆ ಆನೆ ಈತು ಪನೊಂದುಲ್ಲೆ ಒರ ಟ್ರೈ ಮನ್ಪುಲೆಂದು ತುಲೆ ಅವು ಮಶ್ರೂಮ್ ತುಲೆ ಏತು ನೀರು ಬೊಂಡಿತ್ತೆ ಮಸಾಲ ಮತ್ತು ಪಾರ್ದನಾಗ ನೆಕ್ಸ್ಟ್ ಆ ಗ್ರೇವಿನ ಪಾಡೋಡು ಗ್ರೇವಿನ ಪಾರ್ದ ಇನ್ನು ಕೊದ್ದಿಯರೆ ದೀವೋಡು ಮುಚ್ಚಿದು ಒಂದು ಪ್ಲೇಟ್ ಮುಚ್ಚಿದು ಕೊದ್ದಿಯರೆ ದೀವೋಡು ಇತ್ತೆ ನಿಕ್ಲೆಗ್ ತೂವೊಲಿ ಕೊದ್ದಿದ್ದನ್ನು ಎಡ್ಡೆಡು ಕೊದಿಯೊಂದುಂಡು ನನ್ನ ನೆಕ್ ಚೂರು ಕೊತ್ತಂಬರಿ ಸೊಪ್ಪು ಮತ್ತು ಪಾರ್ದು ಚೂರು ಪೊರ್ತುದಿಂಡ ಆ್ಯಂಡ್ ರೆಡಿ ಮಶ್ರೂಮ್ ಗ್ರೇವಿ ರೆಡಿ